ದೇವರ. ಅಯ್ಯೋ ವಿಧಿಯೇ, ನಿನ್ನ ತಗಲು ಮಜ್ಜಿ. ಬೊಂಬಾಯಿಡು ಬಾರಿ ಬೇಲೆ ಬಲ್ತಾರೆ, ಬೇಲೆ ಬಲ್ತಿದೆ ನನ್ನ ಸಾಕ್ಯಾರ. ಮಗನೊಂಜಿ ದುಬೈ ಕಡಪುನರಂತ ದೇವರ. ಆತ ಮಕ್ಕಳೆಲ್ಲ ಕುದು ಪೋಯರಂತ ದೇವರ. ಪಾತಿರ್ಲಿ ದೇವರ, ಪಾತಿರ್ಲಿ, ಪಾತಿರ್ಲಿ, ಪಾತಿರ್. ಚಕ್ ಮಂಡೆ ಉಂಡಿಯಾ ಚೋ ದೇವ. ಅವೇ ಮಂಡೆ ಮೂಲ್ದಿತ್ರಿ ಈ ಜನ. ಈ ಜನ ಸೈತಲ್ಲ ಕುಸಾಲ ಇರು ಬಿಡ್ಪಿದ್ದಾರೆ ಮಾರ ಇರಿದೆ. ಅವ ಮೋನ ತುಲೆಯ ತೆಲಿಕ್ಕನೆ ಮೋನಿಡು. ಅಯ್ಯೋ ದೇವರೇ, ಆ ಮೋನನ ತುಲಗಂಕು ದುಃಖ ತಡೆಯಾರ ತಿರ್ಜ, ದುಃಖ ತಡೆಯಾರ ತಿರ್ಜಿ ದೇವರ. ಆ ದುಃಖ ಬಣ್ಣಂಕ ಪಕ್ಕ ನೆನಪಾಂಡಿ ಕೋಡ ಸುಕ್ಕ ಮೋಡು ಬಂಡರಂತ. ಸುಕ್ಕ ಮೋಡು ಬಂಡರನ್ನು ಸುಕ್ಕ ಮಲ್ತು ಕೊರಿಯ. ಸುಕ್ಕ ರೆಡಿ ಅಲಗಿರು ತುರ್ಕ ಲಕ್ಕದ ಭಾರತ ದೇವರ. ಅಯ್ಯೋ ದೇವರೇ, ಅಯ್ಯೋ ದೇವರೇ, ದೇವರೇ. ಮೆಂಬರ ಪೋಯರ್, ಮೆಂಬರ ಪೋಯರ್, ಮೆಂಬರ. ಏ ಮಾಲೆ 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 ಮಾಲೆ. ಮೆಂಬರ ಅಧ್ಯಕ್ಷರ ಪೋಯರತ್ತ. ಹಾಡು ಹಾಡು. ಗಂಡನ ಪೋಯರತ್ತ. ನನ್ನ ಬುಲ್ತು ದಾತ ಪ್ರಯೋಜನ ಈ ತಾಯಿನ ಮಲ್ಲ. ಶೇ ಬೇಜಾರು ಮಾಡ್ಕೊ. ಹಾಣ ಬುಲಿಪೋಚಿ. ಇಂದ ನಿನ್ನ ಕಣ್ಣನಿ ತೀರ್ಬೋಯಿಡಲ್ಲ. ನೀ ಕೊಂಚ ಕುಸಿತ ವಿಷಯ ಅನ್ಮನ್ಪೆ. ಯಾನುಲ್ಲೆ. ನಿಂತಿರಿ. ಅಂಚತ್ತು ಶೇ ಯಾನೊಂಜಿ ಮೆಂಬರ್ ಉಲ್ಲೆ. ನೀ ಕೊಂಚ ಪಂಚಾಯತ್ದ ಬೇಲೆ ಪಾತಿರ್ದ ಅದನ್ನ ಕೊರ್ಪೇನು. ಅವಂದ ಈ ದಾಲ ಪೋಡಿ వచ్చಿ. ಪಂಚಾಯತ್ ಬೇಲೆ? ಪಂಚಾಯತ್ದ ಬೇಲೆ ಅನ್ ಪಾತಿರ್ದ ಕೊರ್ಪೆ. ತಿಂಗಳು ತಿಂಗಳು ಬರ್ಪುಂಜಿ 500 ಬರುವ. ಆಂಡ ಪೂರ ಯಾನ ಪಾತಿರ್ವೆ ಪಂಚಾಯತ್. ಒಂಜಿ 100 ರೂಪಾಯಿ ಜಾಸ್ತಿ ಬರ್ಪ್ಲೆ ಕಾಣ್ಪ್ಲೆ. ಪೂರ ಮಲ್ಪೆ ಮಾರ ಇದಿ. ಎಲ್ಲ ಕಂಜಾನಿ ಪೋಯರ ಮೆಂಬರ್. ಆ? ಇರು ಉಂಡಾರ. ಇಜ್ಜು ಉಂತಿಜೋ. ಇಂದು ಬೆಲೆ ಕೋರಿದ ಸುಕ್ಕೊಂಡು ಬೆಲೆ ರಡ್ಡು ಉಂಡು ಬೆಲೆ. ಮರಳುಂಡೆ ಏ. ಪುಣದಿದ್ದು ಎಂಚಿನ ಕುಸಾಲ್ ನಿನ್ನ? ಪುಣದಿದ್ದು ಕುಸಾಲ್ ಎಂಚಿನ ನಿನ್ನ? ಪುನದಿದ್ದಾನೆ ಕುಸಾಲ ಮಲ್ಪಂದೆ. ಪುನದಿದ್ದೆ ಅಂಕಲ ಮೂಜು ಗಂಟೆದ ಪಿಕ್ಚರ್ ಮಲ್ತಾಗ ಇಂದು ಕುಸಾಲ ಮಲ್ಪ ಬಾರಿ ಮಲ್ಲ ಸಂಗತಿಯ. ಆಣ ಆಣ ಬುಲಿಪೋಚಿ ಮಾರಾಜಿ. ಇದು ಕುಟುಂಬ ದಕ್ಕಲಿ ಪೂರ ಭಂಡನೈ. ಕುಟುಂಬ ದಕ್ಕಲಿ ಪೂರ ಭಂಡನಯ. ಓ ಕುಟುಂಬ ತಕ್ಲೆ ನೋಡತ್ತ. ಕುಟುಂಬ ದಕ್ಕಲಿಗೆ ಪಣಂದೆ ಒರ್ತೆ ಕುಲೊಂದು ಅರಬೈ ದಿನ ಆಪುಂಡ. ಆಂಡ ಆ ಮಗೆ ಓಲು ದುಬೈಡ ಓಲು ಸೌದಿಡ ಓಲು ದುಬೈ ಸೌದಿರಿ ಸೌದಿರಿ. ಸೌದಿ ನಾಯ್ ಭಂಡನ. ಇಜ್ಜಿ ಬಂತಿಜಿ. ಇಂದೆ ಪುಣದಿದ್ದು ಆಯ್ ಸೌದಿ ಇಜ್ಜೇನ. ಆಯ್ ಬರಂದೆ ಪುಣದೆ ಪೇರ ಪುಣ. ಆಯ್ತು ಪಣ್ಣು ಮಾರಾಜಿ. ಏನೆಂತ ಮಲ್ಪುಣ ದೇವರ. ಒಂಜಿ ಮೊಬೈಲ್ ಮಲ್ತು ಪಣ್ಣು, ಫೋನ್ ಮೇಲೆ ಮಲ್ತು ಪಣ್ಣು. ಮೊಬೈಲ್ ಕಾಸು ಇಜ್ಜಿ ದೇವರ. ಮೊಬೈಲ್ ಒಂಜಿ ಕಾಸು ವಾಟ್ರ ಸಣ್ಣ ನಮ್ಮ ಮೊಬೈಲ್. ಎಲ್ಲ ಗಂಡನಿ ಪೋಯಿರತ್ತ. ರಪ್ಪಾಜಿ ಫೋನ್ ಮಲ್ತು ಪಣ್ಣು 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 ರಪ್ಪ ಪಣ್ಣು ಬರಡೆ ಬಿದಾಡಡೆ. 0 0 3 0 ಅಲಕ್ಕ 0 0. ಹಲೋ, ಅಸ್ಸಲಾಮ್ ಅಲೈಕುಮ್. ಅಲ್ಲಲ್ಲ ಅಲ್ಲಲ್ಲ ಅಲ್ಲಲ್ಲ. ಯಾರಲ್ಲ ಮಸಾಲ, ಯಾರಲ್ಲ ಮಸಾಲ. ಏರು ಫೋನ್ ಅರಬಿ ತೆತ್ತೀರ? ಅರಬಿ ತೆತ್ತೀರ ಫೋನ್ ಬುಕ? ಯಾನ ದುಕ್ಕೋಡು ಬುಳಿತ್ತನತ್ತ. ಹಲೋ ಬಾಳ, ಪಪ್ಪ ಪಪ್ಪ ಬೋಲತಾರ. ನಾಯ್ರೆ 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 ನಾಯ್ರೆ. ಫೋನ್ ಎಂಚು ಬರು ಮಾಸಿಗೆ ಆ ತುಣುಕ್ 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 ಚಕ್ ಸಾಯ್ತು ಗೊತ್ತಿಲ್ಲ ನಮ್ಮ ನಿನ್ನ ಅಮ್ಮೇರು ತೀರ್ಬೋಯರಾ ಆ ರಪ್ಪ ಬಿದ್ದಾಡು. ಫೋನ್ ಯಾನ್ ಪನ್ನೆರ ಉಂಡು. ಹಲೋ ಬಾಲ, ಪಪ್ಪ ಬೋಯರ್ ಮಗ ಬೋಯರವ ಅಂತ ಈ ಪಿದಾಡ್ ಬಣ್ಣ. ಆ ಬೇಗ ಪಿದಾಡ್ಲಾವ. ಆ ನನ್ನ ನನ್ನ ಇಂದು ಬಣ್ಣಗಂದ ಮಗ. ಈ ಬಣ್ಣಗಂಜಿ ಮಲ್ಲ ಟಿವಿ ಪತ್ತೊಂದು ವರ್ಷ ಬಂಡಿ ಇತ್ತ అని ಬಣ್ಣ ಪತ್ತೊನವ. ನನ್ನ ಗಡಿ ಬಿಟ್ಟು వాళ్ళు ಪಡ್ತಿ ಪಪ್ಪ ತೀರು ಬರಿ ಬಂದ್ರೆ ನನ್ನ ಗಡಿ ಬಿಟ್ಟು ಪಿದಾರ್ದ ಟಿವಿದ ಗ್ಲಾಸ್ನೆಲ್ಲ పొడి వెళ్తూ వాడు వచ్చా. ಇದು ಬಣ್ಣಗೊಂಜಿ ರಡ್ಡು ಬಾಟ್ಲಿ ಸೆಂಟದ ಬಾಟ್ಲಿ ಬತ್ತೋನ. ನನ್ನ ಬುಕ್ಕಂದು ಮಗ ನಮ್ಮ ತಿರ್ತೇಲಲ್ದ ಕುಸುಮನ ಮಗಲಿಗೆ ಪೊದ್ದುನಿ ಗಂಟ ಅಂడి ಭಾರಿ ಬೊರ್ಲು ದೊಡಿಜಿ ಅನ್ನಂದು ಜರ್ತ ಸೀರೆಲ್ಲ ಬಂಗಾರಲ ಒಕ್ಕಲು ಭಯಂಕರ ಮೋಸ ಮಗ. ಲವೋ ಲವೋ ಮಾರಿ. ಕಂಡಾಣಿ ತೀರ್ಬೋತ್ರ ಮುಳು. ಓ ಓ ಓ ಅಂದತ್ತ. ಹಲೋ, ನಮ್ಮ ಈ ಬಣ್ಣಗ ಉದ್ದದೊಂಜಿ ಸಿಗರೇಟ್ ಬತ್ತೋನೋ? ಅವು ಸರಿ ಸರಿ, ಅವ್ ಬೇ. ಎಂಕೇರು ಗತಿ ದೇವರ. ಆಂಡ್ ಬುಲ್ತಿನ ಆಪುಣ ಮಾರೈತಿಯೆ, ಎಂಚಿನ ಮಲ್ಪುಂಟೆ. अंकल, नमस्कार. ನಮಸ್ಕಾರಮ್ಮ ತಾನೆ. अंकल, मेरे नाम है शांति. ಓಂ ಶಾಂತಿ ಶಾಂತಿ ಶಾಂತಿ. ದಾನಗಣ್ಣ. ಹೆಚ್ಚಿನ ಅಂಶ ಸೋಮೇಶ್ವರಗು ಪಿಂಡ ಊಟ್ರೆ ವೈತೀನಿ ಒಂದು ಸೈತೀನಿ ಹಿಂಗೆ ಆತ ನನ್ನ 13 ದಿನ ಆವಚ. ಅವು 13 ದಿನ ಆಡು ಮಗ. अंकल, मैं मुंबई पे आई हूँ. ಹಾ, ಮುಂಬೈ ಪೇ ಆಯ್ ಮೇರಾ ದೋಸ್ತ್ ದೋಸ್ತ್ ದೋಸ್ತ್. ऐसा नहीं है. ಏಸತ್ತು ಮಗ ಆಯ್ತಾ ರೂಪಣೆ ಅಂಚೆ ಅವು ಏಸ ಅಂದೆಂತೀನಿ ನಾನು. ತಕ್ಕೆ. अरे अंकल, मैं मुंबई पे एक आदमी को ढूंढ के इधर आई हूँ अंकल. हाँ। उनको पहचान है क्या? ಏರ್ಲ ಇಜ್ಜಾರ ಹಿಂದಿ ಗೊತ್ತು ಪುನಃ ಸಾವು. ಎಂಚಿನಗೆ. నీకు హిందీ వస్తుండే? ఆ? నీకు హిందీ వస్తుండే? ಹಾ, ಹಿಂದಿ ಗೊತ್ತುಂಟು. తుకబాను. ಹಿಂದಿ. అంచత్ హిందీ బాతేరారు నాయండి. ಪಾತೆರ ಅರ್ಪಿಸಿಂಕ್. మోల్డ్ ఏ. अंकल, ये कौन है? ये कौन है? అబ్బా. ಎಂಚಿನಗೆಣ್ಣ. అవు కోనేరు నాందు. ಕೋಣೆ ನಮ್ಮವೇ ಪನ್ಲೆ. ಏರ್ನೆ. ಕೋಣೆ ನಮ್ಮವೇ ಪನ್ಲೆ. ನಮ್ಮ ಎಲ್ಲ ನೋಡಿ ಸರ್ ಸೌಂಡ್ ಮಾರಿಯೇ ನಿಕ್ಲೇನಾ. ಹಾ ಹಾ, ಎಂಕ್ಲ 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 ಕೋಣೆ. ಕೊಣಕಲಮ್ಮ. हाँ, आपका नाम क्या है? ಹೌದಾನೆ. ಎಂಚಿನಗೆ. ಈ ನೇಮಗು ಬಂತು ಜಾಗೆ. ಬರ್ಪೇರ್ಸ ಬನ್ಕಾವ. ಬರ್ಪೇರ್ಸ ಒಂಜಿ ಪರಕ್ಕೆದ ನೇಮ ಉಂಡು, ಐಕ್ ಬಾಣೋಲಾಳು. अरे वो शिट. ಹಾ. ಹಾ ಹಾ, ಗೊತ್ತಾಂಡ. ಹಾ. ಇಡೀ ಸೀಟ್ ಮಾಡೋಡಿಗೆ. ಅವ್ ನೇಮ ಆತ ನೇಮಗು ಸೀಟ್ ಬಾಡೋಡು ನಿಜಿಲ್ಲ. अंकल, एक मिनट. ಹಾ ದಾದು. एक मिनट. ಆ ಏಕ್ ಮಿನಿಟ್ ಅಂದ್ರೆ ಏಕ್ ಮಿನಿಟ್, 10 ಮಿನಿಟ್ ಮುಗಿಪೋಡು ಮಾತ್ರ ಮುಳು. ಅಣ್ಣ. ಆ. ಎಂಚಿನಗೆಣ್ಣ. ಅಲ್ಲ, ಅವಳು ನೇಮ ಆಯ್ನ ಪ್ರಸಾದ ಬಾತೊಂದು ಐದಿನಿಗೆ. ಹಾ, ಹಾ, ಹಾ. ಅಂಚ. ಹಾ ಹಾ. क्या? ಕ್ಯಾಂಡ ಕ್ಯಾ ರಪ್ಪ ಕೊರು ಉಣ್ಣದೆ. ಅಣ್ಣ. ಓ. ಎಂಕ ಕ್ಯಾ ಬಡ್ಚಿ. ಬುಕ್ಕ. ಎಂಕ ಕ್ಯೂ. ಇಂಚಿನ ಕೊಡ್ದೆ ನೀವು ಐದಿನಾಳು. अरे बाप रे. ಹಾ, ಬಾಪೇರೆ ಇನ್ನಿ ಸೈತೀನಿ ಇನ್ನು 4 ದಿನ ಕರಿಂಡ ಬಾಪು. ಅಂಚತ್ತ ಅಂಕಲ್. ಐಕೆ ತುಳು ಬರ್ಪುಜಿಗೆನ. ಆ? ತುಳು ಬರ್ಪುಜಿಗೆನ. ಅತ್ತಪ್ಪೆ. ಹಾ. ಇದಕ್ಕೆ ತುಳು ಬರ್ಪುಜಿ. ಅರೆ, ಎಂಕ ತುಳು ತೋಡ ತೋಡ ಬರ್ಪುಂಡು. ಆ. ಎಂಚಿನಗೆ. ಅಲ್ಲಿಗೆ ತೋಟಗುಂಡು ಬರ್ಪುಣಿಗೆ ಬೊಕ ಅಲ್ಲ ತೋಟೆಗುಳ್ಳೋಡಿಯ. ಹಾ. ಮುಳೊಳ ಕೊಮಟಾಡು ಕುಲ್ಯಾಡ ಕೊಮಟ ಬಿಚ್ಚಿದು ಹೋಗು ಬೊಕ ನಮ್ಮ ತೋಟಗು ಓಡವು. ಅಂಕಲ್, ಒಂದು ಪುರುಷೋತ್ತಮ್ನ ಇಲ್ಲ ಒಂದು ಅತ್ತ. ಅವನು ಪುರುಷೋತ್ತಮನ ಇಲ್ಲ. ಹಾ. ಅತ್ತ ಒಂದು ಜನ ಏರಿಂದು ಗೊತ್ತಾಯ್ತ. ಹೇ, ಅವು ಯಾನ್ ಪನ್ಪುಂಡತ್ತ? ಎಂಚಿನ? ಒಂದು ಪುರುಷೆ ಬಿಸ್ನೆಸ್ ಬಂದು ಮುಂಬೈ ಬತ್ತಿತ್ತನತ್ತ. ಅಪ್ಪಗ ಎಂಕುಲು ಆಂಧ್ರಡ್ದು ನೇಂದ್ರಕಂತದ್ದು ಬಾಂಧ್ರಡ್ ಮಾರೊಂದಿತ್ತಾತ. ಒಂದು ಕೇಂದ್ರ ಗೊತ್ತುಂಡತ್ತ. ಇಜ್ಜತ್ತ. ಅಂಚಣ್ಣ ಮಾರ್ಲಿ ತೊಂದರೆ. ಹಾ, ಅಪ್ಪಗ ಪುರುಷೆ ಎಂಕಲ್ ನೇಂದ್ರ ತಿಂದ್ರೆ ಬತ್ತಿಂಡತ್ತ, ಏನನ್ನು ತೂಂಡತ್ನ, ತೂದು ಲವ್ ಆಂಡತ್ತ. ಹಾ. ಲವ್ ಅದು ಮದಿಮೆ ಆಂಡತ್ತ. ಮದಿಮೆ ಅದು ಇತ್ತೆ ಊರುಗು ಬತ್ತಿಂಡತ್ತ. ಹಾ. ಎಂಚಿನಗೆಣ್ಣ. ಈ ಸೇವತ್ತಾಂಡ. ಎಂಚಿನಗೆ. ನಾ ಪುರುಷೆ ಓಲು ದುಬೈ ಬೊಂಬೈ ಡತ್ತೀನಿ. ಹಾ. ಅಯೇ ಅವಳು ಬೆಂದು ಬೆಂದು ನಮ್ಮ ಮೂಲೆಲ್ಲ ಮದ್ಮೆ ಆತಿ. ಹಾ ಹಾ. ಆಯನ ತುಂಬುದ ಬಿಡಿದ್ಯವ. ಹಾ ಹಾ ಹಾ, ಹೌದು ಹೌದು ಹೌದು. ಓ ರಾಮ ದೇವರ, ಇನ್ನ ಹತ್ರನ ಬೊಂಬೈಡ್ಲ ಇತ್ತಿನ ದೇವರ ಹೋದ್ ಬೋದು. ಈ ಸಿಂಟ್ಯಾಕ್ಸ್ ಡ್ರಮ್ನು ಬತ್ತಂದಾರತ್ತ ಇರಗೊಲ್ಲ ಸಪೂರದ ಬ್ಯಾರಲ್ ದಿಕ್ಕಿಜ. ಸಣ್ಣ ಬಿರ್ದು ಬೇರ. ನಿನ್ನ ಕಂಡ ನಿನ್ನ ನಾಡೊಂದು ಇಡೆ ವರ್ತಿ ಪೊಣ್ಣು ಬೈದಾಲು. ಹಾ. ನಿಕ್ಕ ಬೆಚ್ಚಾಬುಜ. ಬೆಚ್ಚಾಪುಂಡು. ಬೆಚ್ಚಾಬುಜ. ಬೆಚ್ಚಾಪುಂಡು. ಬೆಚ್ಚಾಬುಜ. ರಾಮ ರಾಮ, ಹೆಚ್ಚಿನ ಓ. ಹಾ. ಹೆಚ್ಚಿನ ಐತಿ. ಬೆಚ್ಚ ಬೆಚ್ಚ. ಓ ರಾಮ, ಯಾನ ನಾಗತಾಂಬಿಲ ನಂದು ಹೆಚ್ಚಿನ ಅಂತ ಮಾರಿ ಬಾತ. ಅಣ್ಣ, ಇದೆ ಬೆಳೆ ಇದೆ ಬೆಳೆ. ಬೆಚ್ಚಾಬುಜ. ಬೆಚ್ಚಾಪುಂಡಣ್ಣ. ಬೆಚ್ಚಾಬುಜ ಅಟ್ಟು ನೆರ್ರಿ. ಅಣ್ಣ, ನೆರೆಯರ ಭಾಷೆ ಗೊತ್ತಿಜತ್ತಣ್ಣ. ನಿಕ್ಕೆ. ಅಲ್ಲ, ಹಿಂದಿ ಭಾಷೆ ಎಂಕ್ ಬರ್ಪುಂಡ. ಓ, ಹಿಂದಿ ಬರ್ಪುಜ. ಆಹಾ. ಅಣ್ಣ, ನಮ್ಮ ಸಂಘ ಜಲ್ಪಕಣ. ಇಂಚ. ಅಲ್ಲಿಗೆ ಹಿಂದಿ ಮಾತ್ರ ಬರ್ಪುಣತ್ತ. ಅಣ್ಣ. ನಮ್ಮೊಂಜಿ ಬೇತೆ ಭಾಷೆ ನೆರ್ಕೋಣ. ಈ ಬೇತೆ ಓ ಭಾಷೆ ನೇರ್ಪ. ನಮ್ಮ ಮಲಯಾಳ ನೆರ್ಕಣ. ಈ ಮಲಯಾಳ ನೇರ್ದ ಅಲೆ ಅರೆಗಾಲೋಡು ಬಿರನೀರಿ ಅಲ್ದ. ಅವತ್ತು ಮಲಯಾಳ ಮಲಯಾಳ. ಓ, ಮಲಯಾಳ ಭಾಷೆ. ಮಲಯಾಳ ಭಾಷೆ. ಅದ. ಹಾ. ನಿಕ್ ಮಲಯಾಳ ಗೊತ್ತುಂಡ? ಎಂಕ್ ಮಲಯಾಳ ಬರ್ಪುಂಡು. ತುಕ ಬಾಣಿಗೆ. ಮಲಯಾಳ. ಮಲಯಾಳ ಬಾತಾರ ಅರ್ಪಣಗೆ ನಾನು. ಪಾತ್ರೆ ಸರಿ ಸರಿ ಬರ್ಪುಂಡು, ಚೂರು ಚೂರು ಬರ್ಪುಂಡು. ಚೂರು ಚೂರು ಬರ್ಪಣ ಯಾವುಂಡು. ಹಾ. ಅಲ್ಲಿಗೆ ಅಂದಾಜ ಅರವಲ್ಲಿ. ಹಾ. ಮಲಯಾಳ ಗೊತ್ತುಪ್ಪ ಅಂದು. ಗೊತ್ತು. ನಾಯ್ದು ಗಡ ನೇರೊಳ್ಳಿ. ನೆರ್ಪ. ಗೊತ್ತಿ ಜನ ಭಾಷೆ ಹಿಡಿದು ನಾಯ್ದು ಗಡ ನೇರೊಳ್ಳಿ. ಇರುಳ್ಳರತ್ತ. ಯಾನುಲ್ಲ ನೆರು. ಇಂಚು ಬಲೆ. ನೆರು. ಇಂಚು ಬಲೆ. ಬಿಟ್ರೆ ಅಲ್ಲಿ ದಾನೆ ಅಂಚ ಅಳ್ಕೊಳ್ತು ಬರ್ತದೆ. ಎಂದೆ ಎಂದಿರಲ್ಲ. ಹಾ. ಎಂದಿರಲ್ಲ ಇಂದ ಪೆರಟ್ಟು ಬೆಕ್ಕಡೆ ಎಂದೆ ನೋಕ್ಕಡೆ ಎಂದ್ರೆ ಆ. ನಿಂದೆ ಕನ್ನಡ ಇರ್ತದೆ ಕಬಾಬ್ ಬಿಡುವೆ. ಕಣ್ಣದ. ಸಿಪಾಯಿಗಿರಿಯ? ಹಾ. ಸಿಪಾಯಿಗಿರಿ ನಿಂದ ಊಟ ಬೇಡವ, ಅದು ಬೊಂಬೈಲಾಯ್ತು. ನಂಡೆ ಅಬ್ಬಡ ನೋಕಿದೆ. ಹಾ. ನಂಡೆ ಅಬ್ಬಡೆ ನೋಕಿದೆ, ನಂಡೆ ಅಬ್ಬಡೆ ಬೆಡ್ಡಿ ನೋಕು, ನಂಡೆ ಹಬ್ಬ ಮನಸ್ಸಾಕಿ ನಿಂದೆ ಎರ್ಚಿ ಹಾಕು. ಕುರು ಕುರು. ನಾಯಿಂಡೆ ಮೋನೆ. ಎಂದಡಿ? ಹಾ. ಎಂದಡಿ? ದೊಡ್ಡ. ಕಂದ. ನಕ್ಕೆಂದೆ ಬಾಸೆ ಬಂಡಲ ಚೊಂತ ನಿರ್ಚಿರೆ, ನಕ್ ಬಾಸೆ ಬಂಡಲ ಚೊಂತ ನಿರ್ಚಿರೆ. ನಡಿ ನಡಿ, ಬಾ ನಿಂಗೆ. ನೀ ಎಂದ್ರೆ ಚೊಂದೆ? ಹಾ. ನಿಂದ ಅಬ್ಬ ರೊಟ್ಟೆ ಎಂದುಂಡು? ಬೆಡಿ ಬೆಡಿ ಬೆಡಿ. ಬೇಡಿ. ನಂದು ಉಮ್ಮ ರೊಟ್ಟು ಮೊಳರ ಪೋಡಿ ಉಂಡು. ನಿಂದ ಕಣ್ಣು ನೀರು ಬಜಿ ಬುಡಗುಂಡು. ನಿಂದೆ ಸಿಪಾಯಿಗಿರಿಂಡೆಲ್ಲ ಊಟ ಬೇಂಡ ರಾಮ ಕುಂಜಲ ಆಯ್ತಾವ. ದಲೆ ಕಾಕ, ಹಿಂಗ ಬಾರು. ನಿಂಗೆಂದ್ರಲೆ ಓಲ್ಗ ಸಪೋರ್ಟ್ ಹಾಕ್ರೇಮಾ? ಎಂಡೆಂದುಲ್ಲ ಬಾತಮ್ಮ. ಬೊಕ ಬಾಸೆ ಉಂಡ ನಿಕ್? ಒಂಜಿ ಬಾಸೆ ಗೊತ್ತುಜಿ. ಒಂದು ತಿಕ್ಕಿನಕಲಿಗೆ ತಿಕ್ಕಿನ ಬಾಸೆ ನಿರ್ನ ಆಪುಂಡು. ಅಲ್ಲಿ ದಾನ ಆತಿದ್ ಗುಡ್ನೇಡ್ ಪುಣ್ಯ. ಅಲ್ಲಿ ನಿನ್ನ ಮೇಲ್ಗೆ ಮಗುರ್ದು ಅಲ್ಲ, వాళ్ళ ಅಪ್ಪ ಬಾಟಿಗೆ ಚಪಾತಿ ಆತ್ವ ಮಾರಿ. ಏ. ನೀರೇನು ಪೂರ ನಮ್ಮಲ್ಲ, ನೀರು ಅಂಚಿಗಳೊಳ್ಳಾರು, ಇಂಚಿಗಳೊಳ್ಳಾರು, ನಡುವಕ್ಕೆ ತೂಗೋರ್ದು ಬಲಿಪುನಾರು ಭಾಷೆ ಚಂದ. ಅಂಕಲ್, ಇಡೆ ಬಲ್ಲೆ. ಅದೇ. ಒಂದು ದಾದತ್ತ. ಹೌದು, ಆದ ಇಂಕ ಇಡೆ ಮುಟ್ಟ ಅಂತ ಜಾತಿಗೆ ಅವು ಆಪಗಳಾಪುಂಡು, ನೀರು ದೋಸೆಗಳಾಪುಂಡು, ಅಂಚಿನಂಜಿ ಬಂದವು. ಅರೆ ಅಂಕಲ್, ಒಂದು ಪುರುಷಗ ದಾದತ್ತ. ಆ ಪುರುಷಗದ ಆದ ಅಂದ್. ಹಾ. ಈ ಬಂಡತ್ತ. ಹಾ. ನಿನ್ನ ಪುರುಷೆ ಬೊಂಬಾಯಿಡ ನನ್ನ ಮದ್ಮೆ ಆತಿ ಅಂದ್. ಹಾ. ಅಂಚ ಊರುಗು ಬತ್ತದು ಪುನಗಂದ. ಹಾ. ಅಲ್ಲೇನು ಮದ್ಮೆ ಆತಿ, ಅವು ಕುಡೊಂಜಿ ಗುಡಿದ್ಯ. ಹಾ, ಅರೆ ಬಾಪ್ರೆ, ಇತ್ತ ಪುರುಷ ಉಂಟು. ಪುರುಷ ಎಲ್ಲ ಜೊತೆ ನಿನ್ ಬೋತುಡು ಕಾಂಡೆ. ಅರೆ पुरु डार्लिंग, आप क्यों मुझे छोड़ के गया डार्लिंग? ಅಯ್ಯೋ ಪುರು ಡಾರ್ಲಿಂಗ್, ಎಲ್ಲನ ಬಿಡ್ತು ಪೋಯರ ಕೇರು ಗತಿ. अरे पुरु डार्लिंग, आप मुझे क्या क्या कहा था? ಅಯ್ಯೋ ಪುರು ಡಾರ್ಲಿಂಗ್, ಎನ್ನಡ ಎಂತ ಆದ ಪುರ ಬಂತಾರಂತ. अरे पुरु डार्लिंग, आखिरी बार मेरे साथ बात नहीं करके क्यों गया? ಅಯ್ಯೋ ಪುರು ಡಾರ್ಲಿಂಗ್, ಆಕೇರಿ ಅಂತ ನಿಂಚಿನ. ನಿನ್ನ ಸಾವು. ಸಾವು, ನಿನ್ನ ಸಾವು. ಕುದುರೆ ಎನ್ನ ಕಂಡನ ಉಳ್ಳೆ ಮಾಡ್ದು ಬಾರಿ ಬಾಕಲಿ ಬತ್ತ. ಅರೆ, ನಿನ್ನ ಕಂಡನಿ ಅವು ಎನ್ನ ಕಂಡನಿ, ಎನ್ನ ಕಂಡನಿ ನೀವು ಉಲೈ ಬಾಡಿನಿ. ಆ ಎನ್ನ ಕಂಡನಿ ಈ ಕಂಡಿನಿ. ಹಾ, ಎನ್ನ ನಿನ್ನ ಕಂಡನಿ ನೀನ್, ಎನ್ನ ಕಂಡನಿ ಈ ಕಟ್ಟು ಬಾಡ್ನಿ. ಎನ್ನ ಕಂಡ ಕಲ್ಪ ಬನ್ನಿ. ಹಾ. ಬಾರಿ. ಹಾ, ಕುದುರೆ ಏನನ್ನ ಗೋಡ. ಬುಡಿಯರಿಗೆ. ಉಡುಪುಣ ಸಾವಣ ಉಡುಪುಣ ಉಳ್ಳೆ ಟೋಪನ್ ಜಾರಂಡು. ಬಲ ಬಲ. ಎನ್ನ ನುಗ್ಗದು ಹೊಡ್ಬತ್ತ. ಬಲ. ಎನ್ನ ನುಗ್ಗದು ಹೊಡ್ಬತ್ತ. ಬಲ ಅತ್ತ, ಬಲ ಅತ್ತ. ಎಂಚ ಎಂಚ ಎಂಚ? ಬಲ, ಬಲ. ಎನ್ನ ಕಂಡನಿ ಉಲೈ ಬಾಡುನತ. ರಾಮ, ರಾಮ, ರಾಮ. ಉಲೈ ಬಾಡುನತ. ರಾಮ ರಾಮ. ಬಲ. ರಾಮ, ಎನ್ನನ ತಿರ್ಗ ಬತ್ತ. ಹಾ. ನಿನ್ನನ ತಿರ್ಗ. ಹಾ. ಸಣ್ಣ ಮೇರೆ ನಿನ್ನ ತಿರ್ಗಾಪ್ ನಿಂಚೆ ಕೊಡ್ತಿ. ಯಾನೆ ತಿರ್ಗ ಬಾ, ಯಾನೆ ತಿರ್ಗ ಬಾ, ಯಾನೆ ತಿರ್ಗ ಬಾ. ಬತ್ತಲ್ಲ ಬತ್ತಲ್ಲ, ಅಮ್ಮಮ್ಮ ಅಮ್ಮಮ್ಮ. ದಾನೆ? ನೇಲ ಗೋಲ್ದ ಮರಕ್ಕೆ ತಿರ್ಗಿಲ್ಲ ಕಾಣ ಸಮ ತರ ತಿರ್ಗುಲು. ಹಾ. ಆ ಬುಡಾಲಿ ನಾನು. ಹಾ, ತುಕ ಬಲ ಅತ್ತ, ನೀ ಕಾಪುನ ಬಲ ಅತ್ತ ಕೂಡ. ಪಾತಿರ್ಲಿ. ಎಂಚಿನ ಮರಳುಂಡ ನಿಕ್ಲೆಗ್ ಬಾಸೆಂಡ ಒಂಜಿ ಮರಣದ ಇಲ್ಲಿ ಕಂದಾಣಿ ತೀರ್ಬೋತನು. ನಿಕುಲು ರಡ್ ಜನ ರಬಾಯ್ದಿ ಒಂದುಲ ರತ್ತ ಮಾರ್ಲೆ. ಹಾ. ಇಂದಾ ನಿಕುಲು ರಡ್ ಜನಲ ಕಂದಾಣಿ ಅನ್ನ ಕಂದಾಣಿ ಅನ್ನ ಅಂದ್ ಬೊಬ್ಬೆ ವಾಡೋರತ್ತ. ಯಾನೊರ್ಯ ಮೆಂಬರ್ ಪನ್ಪುನೆ ಉಳ್ಳಿ. ಹಾ. ಪೂರ ಪುನದೆತ್ತದ ವಾಡು ಕಂದಾಣಿ ಏರ್ನ ಅಂದ್ ಯಾನ ತೀರ್ಮಾನ ಮಲ್ಪೆ. ಈ ರೀತಿಯ ಸಾವು ಡಿಸೈನ್ ಮಾಡ್ಬಿಡ ಪೋಲಿ. ಸಾವು ಸಾವು. ಮಾರ್ಲೇರು ಕಾಟವಲ್ ಮಲ್ತಾರಿಯಾ? ಕಾಟ ತೋಟೋಡು. ತೋಟೋಡು. ಹಾ. ಯಾನ ಕಾಟಾಡು ಬತ್ತದ ಜೆತ್ತೊಂದೆ ಬತ್ತು ತೂಕೊರ್ಲೆ ಮಾರ್ಲೆ. ಓಟೆ. ತೂಗೊರ್ರೆ. ಸೊ ಬಾರಿ ಶೋಕ್ ಒಂಜಿ ಪರ್ಫಾರ್ಮೆನ್ಸ್ ದಾನ ಪನೋಡು ಉಂದ ಇಜ್ಜಿ. ಆ್ಯಂಡ್ ಇರೇನ್ ತೂನಾಗಂತ ಬಾರಿ ಇರ್ ಫಸ್ಟ್ ಟೈಮ್ ಆನ್ ಪೊಣ್ಣು ಪಾಡಿನತೆ, ಸಾರಿ, ಪೊಂಜೋವು ಪಾಡ್ನಿ. ಆಂಡ್ ಅರ್ನ ಬ್ಯಾಟ್ರಿ ದೆತ್ತಿ ಬೊಕ್ಕ ಖಾಲಿ ಆಕ್ಟಿಡ್ ಮಾತ್ರ ಆರ್ ಆಕ್ಟಿವ್ ಇಡೇ ಬತ್ತಿ ಬೊಕ್ಕ ದಾರ್ಲಜಿ ಬ್ಯಾಟ್ರಿ ದೆತ್ತ ಬಿದ ಇದಿಲ್ಲಕ. ಸೊ ಎನಿವೇಸ್, ನಮ್ಮ ಬಾರಿ ಖುಷಿತ ವಿಷಯ ದಾದ ಬಂದಾಗ ನಮ್ಮ ಯಕ್ಷಗಾನದ ದಿಗ್ಗಜರು, ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು, ಯಕ್ಷಗಾನದ ಚಾರ್ಲಿ ಚಾಪ್ಲಿನ್ ಸೀತಾರಾಮಣ್ಣೆ ಉಲ್ಲೇರು. ಅಂಚದ ಬಾರಿ ಖುಷಿತ ವಿಷಯ. ಸ್ವರಡಕೇನ್ಗ ಆರ್ ಏತ್ ತೆಲ್ತೇರು ಬಂದ ಸರ್. ಯಾರು ಮಸ್ತ್ ತೆಲ್ತದೆ ಕನ್ನಡ ಕಲ ಇಡಿಟ್ಟು. ಕಣ್ಣೀರು ಜತ್ತು ಪೋಯಿರನೆ ಗೊತ್ತಾಯ್ತು ಎಂಕ್. ವಾವ್. ಪಂಡ ಬಾರಿ ಖುಷಿ ಆಂಡ್ ಎಂಕ್. ಒಂಜಿ ಹಳ್ಳಿಡ್ ಒಂಜಿ ಖಂಡನೆ ಸಹಿತುಂಡಲ ಆ ಪರ ಕಟ್ಟು ಕಟ್ಟಲದ ಪೊಂಜೋವುಲು ಎಂಚ ಉಪ್ಪೇರು ಪನ್ಪಿನೇನು ಆರ ಮಸ್ತ್ ತೊಜಪಾದ ಕೊರಿಯೆ. ಜೋಕ್ಲೆಗ್ ಬಾರಿ ಖುಷಿ ಆಂಡ್, ಎಂಕ್ಲ ಮಸ್ತ್ ಖುಷಿ ಆಂಡ್. ಪುನನು ಜೆಪಡಾದಿ ಇದು ಐತ ಪಿರವಡ ಅಕಲ್ನ ಸುಖ ಕಷ್ಟ ಮಗಕ್ ಫೋನ್ ಮಲ್ತದು ಟಿವಿ ಕಣ ಸೆಂಟ್ ಕಣ ಅಂದ್ ಪನ್ಪಿನ ಪುರಂಡದೆ. ಅವು ದುಂಬುರ್ದಿಂಚಿನ ಒಂಜಿ ಹಳ್ಳಿಡ್ ಉಪ್ಪುನ ಒಂಜಿ ಕಟ್ಟು ಕಟ್ಟಲೆ ಈ ಆಸ್ತಿ ಪಾಲು ಮಲ್ಪುನ ಅಂದು ಪೂರ ಅಂಚಂಡು ನಾಲ್ ಜನಲ ಬಾರಿ ಪೊರ್ಲು ಮಲ್ತೇರು. ಆರ್ನ ಎಂಕ್ ಬಾರಿ ಖುಷಿ ಆಂಡ್. ಒಂಜಿ ಪರ ಪೊಂಜೋವು ಹಳ್ಳಿಡ್ ಎಂಚ ಮಲ್ಪೇರ ಐನ್ ಪೂರ ಅರ್ಥ ಖುಷಿ ಆಂಡ್ ಎಂಕ್, ಸಂತೋಷ ಆಂಡ್. ವಾವ್, ಲೈಟೆಡ್ ಒಂತೆ ಪನೊಡು ನಾನು ಅಮ್ಮೇರ್ ಪೊಲೀಸ್ ಪಾರ್ಟ್ 2 ತು ಇಲ್ಲ ಕಾರಣ. ಓಕೆ, ಸೊ ಆಕ್ಟೆಡ್ ಐತೆ ನಕಲ. ಸೊ ವೆಲ್, ನಾವು coming back to Shashiraj Rao Kavoor. ಮಸ್ತ್ ಗಮ್ಮತ್ ಮಲ್ತು, ಮಸ್ತ್ ಎಂಜಾಯ್ ಮಲ್ತ ಎಂಕುಲು. ಬಂಜಾರ ತೆಲ್ತ ನಿಕುಲು ಯಾಪದ ಲಕ್ಕನೆ ಪ್ರತಿ ಒಂಜಿ ಆರ್ಟಿಸ್ಟ್ ಲಕುಲ್ಲ ಒಂಜಿ ಕ್ರಿಕೆಟ್ ತೆಂಡೂಲ್ಕರ್ ಇತ್ತಿಲಕ್ಕ ಸೆಂಚುರಿ ಉಂಡು ನಿಕಲ್ಲ ಪ್ರತಿ ಇಂದೆಟ್ ಎಫರ್ಟ್. ಬೊಕ್ಕ ಎಂಚ ಪನ್ನಗ ಹೊರವರ ನಿಕುಲು ಟೆಸ್ಟ್ ಮ್ಯಾಚ್ ಬೊಕ್ಕ ಹೊರ 20-20 ಇನ್ನಿ ಮಾತ್ರ ಪ್ರತಿ ಬಾಲ್ಗ್ಲ ಸಿಕ್ಸ್ ಹಾಕ್ಯಾರ. ಭಾರಿ ಸೂಪರ್ ಆತು, ಖುಷಿ ಆಂಡ್ ಮಸ್ತ್. ಬಂಜಿ ನಿಲ್ಗೆ ತೆಲ್ತಾರ ಇರು? ಎಂಕ್ ಅವು ಇತ್ತೆ ನಾನು ಚೂರು ರಿಲ್ಯಾಕ್ಸ್ ಆವೊಂದುಲ್ಲ, ತೆಲ್ ತೆಲ್ತದೆ ಮೋನೆ ಪೂರ ಬೇನೆ ಆವೊಂದುಂಡು. Okay okay, thank you so much sir. So well, ನಾವು coming back to mime Ramdas sir. ಬಾರಿ ಶೋಕಂಡ್, ಬಾರಿ ಖುಷಿ ಆಂಡ್. ಒಂದು ಫೇವ್ರೇಟ್ ಸಬ್ಜೆಕ್ಟ್ ಜೋಕ್ಲಂತೂ ಸುರುಡ್ದು ತುಲೆ ಮುಲ್ಪ ಕೆಲವು ಬಹುಶಃ ತುಳು ಭಾಷೆ ಬರ್ಪುನ ಜೋಕ್ಲು ಅಂತೆ ಬೇತೆ ಭಾಷೆದಲ್ಲಿ ಉಪ್ಪೇರಿ ಅಕ್ಲು ಸನ ಅವೇನು ಎಂಜಾಯ್ ಮಂತೀರಿ. ಆ ರೀತಿದ ಒಂದು ಕಾನ್ಸೆಪ್ಟ್ಗೆ ಅಂತಾರೆ. ಬಕ ಮಲಯಾಳಂ ನಮ್ಮ ಪಕ್ಕದ ಒಂಜಿ ಬ್ಯಾರಿ ಭಾಷೆದ ಒಂಜಿ ಇತ್ತಿನಂಚಿನ ಆ ಶೈಲಿದ ಒಂಜಿ ಮಲಯಾಳಂ ಪಾತಿರ್ನ ಅವು ಕೂಡ ಒಂಜಿ ಮಿಕ್ಸಪ್ ಆಂಡ್ ಆ ಕಾಮಿಡಿ ಅಂತೆ ನಲ್ಲವಂತೆ ದರ್ಪಾದ ಕೊರುಂಡು. ಸೊ ಪುನಃ ದೀದು ಮಂತಿನಂಚಿನ ಕಾನ್ಸೆಪ್ಟ್ ಎಡ್ಡೆ ಕಾಮಿಡಿನ ಐಕ್ ಬೋಡ್ತಿಲೆ ಕನಿಕಲು ಪತ್ತೊಂದು ಬರ್ತಾರೆ. All the best, thank you. Sir sir, ಹೊರ ನಮ್ಮ ಪಿರೋರ ಕೇನ್ಗಾನೆ ಸರ್, ಒಂಜಿ ಬ್ಯಾರಿ ಭಾಷೆ. ಆ, ಒಂಜಿ ಒಂಜಿ ಕೇನ್ಗಾನ. ಇತ್ತ ಇತ್ತ ನಮ್ಮ ಸ್ಟೇಜ್ ಲೈವ್ಲಿ ಆದುಲ್ಲ. ಎಂಚ ಎಂಚ ಪನ್ಪೇರು ಒಂಜಿ ಕೇನ್ ನಮಗ್ ಒಂಜಿ ರಿಕ್ವೆಸ್ಟ್. Okay, repeat dialogue. Okay okay okay, ಹೊರ ಅವು ಇರ್ ಬ್ಯಾರಿ ಭಾಷೆ ನೆರಿಯಾರ ಅಂಚ ಅವು ಒಂಜಿ ಡೈಲಾಗ್. ಓಕೆ, ಗೋ. ಎಂತಡಿ ಆ ಸಿಪ್ಪಾಗಿರ ನಿಂದೆ ಸಿಪ್ಪಾಗಿರಿ ಊಟ ಬೇಡವ, ಅದು ಬೊಂಬೈಲಾಯ್ತು. ಎಂದೆ ನೋಕುಡೆಂದ್ರೆ ನಿಂದೆ ಕನ್ನಡದ ಅರ್ಥದ್ದು ಕಬಾಬು ಬಿಡುವೆ. ಆ ನಂಡೆ ಅಬ್ಬಡ ನೋಕಿದೆ, ನಂಡೆ ಅಬ್ಬಡ ನೋಕಿದೆ ಬೋ ಇತ್ತರದೆಲ್ಲ ಬೆಡಿ. ಆ ನಂಡೆ ಹಬ್ಬ ಮನಸ್ಸಾಕೆ ನಿಂದೆ ಎರ್ಚಿ ಹಾಕು ನಾಯಿಂದೆ ಮೋನೆ. ನನ್ನ ಬಾರಿ ಜಾಗ್ರತೆ ಪಡು ಜೋಕುಲನ ಮುಲ್ದುರ್ದು ಬಿದಾಯ ಪೋನ ನಾಯಂಡ ಮೋನೆ ಮಾತ ಒರೇ ನೆರೆ ಶುರು ಮಾಡ್ತಾರೆ. ಓಕೆ ಓಕೆ, ಇಂಚಿನ ಕಾಮಿಡಿ ಆಡ ಮೂಲೆ ಬುಡ್ಕ ಶಿಸ್ತು ಇಂಪಾರ್ಟೆಂಟ್.